What a comedy! ನಿಖಲ್ನ ಮಂಜು ರೈಮೂಳೂರು ಸಾರಥಿ ಕುಡ್ಲ ನಿಖಲ್ನೊಟ್ಟಿಗೆ ಬಲೆ ತೆಲಿಪಾಲೆ ಅಂಚನೆ ಕುಡಲ ತೆಲಿಪಾಲೆ ಬಲೆ ತೆಲಿಪಾಲೆ ಸೀಸನ್ 2 ನೆಟ್ ಪರ್ಫಾರ್ಮೆನ್ಸ್ ಕೊರೊಂದುಂಡು ನಿಕ್ಲೇನು ಎಂಕ್ಲ ಪ್ರಯತ್ನದೊಟ್ಟಿಗೂ ಸಾರಥಿ ಕುಡ್ಲ ನಿಕ್ಲೇನು ತೆಲಿಪವನ ಪ್ರಯತ್ನ ಮಲ್ತೊಂದುಂಡು ಎಂಕ್ಲೆಗೆ ಎಡ್ಡೆ ಸಪೋರ್ಟ್ ಮಲ್ತೊಂದುಲ್ಲಾರು ಅಂಚನೆ ನಿಕ್ಲ ಆಶೀರ್ವಾದಲ್ಲ ಸಾರಥಿ ತಂಡಗೆ ತೆಗೆದುಂಡು ಬಲೆ ತೆಲಿಪಾಲೆ ಫಸ್ಟ್ ಸ್ಟಾರ್ಟ್ ಆನಾಗ ಬಲೆ ತೆಲಿಪಾಲೆದ ವಿಷಯ ಎಂಕ್ಲೆಗೆ ಗೊತ್ತಿಜ್ಜಂಡು ಎಂಗ್ಲ ತಂಡದ ನಾಟಕ ಒಂಜಿ ನಾಟಕ ತಂಡವಾದಿತ್ತಂಡೆ ಐದು ಬೊಕ್ಕ ಸಾರಥಿ ಕಲಾವಿದರ ಕುಡ್ಲ ಅಂತ ಬಂದ್ಬಂದು ಒಂಜಿ ನಾಟಕ ತಂಡ ಇತ್ತಂಡೆ ಐದು ಬೊಕ್ಕ ಎಂಗ್ಲ ತಂಡದ ಪ್ರವೀಣ್ ಮರ್ಕಮ್ಮೆ ಅಂಚನೆ ಬೇತೆ ಒಂಜಿ 2 ಕಲಾವಿದರು ಬಲೆ ತೆಲಿಪಾಲೆಗೆ ಪಾರ್ಟಿಸಿಪೇಟ್ ಮಾಡ್ತಾರೆ ಬರ್ತಿದ್ದಾರೆ ಅಪ್ಪ ಎಂಗ್ಲೆಗೆ ಆಯ್ತಾ ರೂಲ್ಸ್ ಆ್ಯಂಡ್ ರೆಗ್ಯುಲೇಷನ್ ಗೊತ್ತಿಜ್ಜಂಡೆ ಬಟ್ ಯಾನ್ಲ ಕಾರ್ಯಕ್ರಮ ತುಯ್ಯರೆ ಅಂತ ಬರ್ತಿತ್ತೆ ಕಾರ್ಯಕ್ರಮ ತುಯ್ಯರೆ ಬಂದಾಗ ಪ್ರವೀಣ್ ಮರ್ಕಮ್ಮನ ಒತ್ತಾಡಿ ಯಾನು ನೆಟ್ ಒನ್ ಮ್ಯಾನ್ ಅದು ಒರಿಯೇ ಒಂಜಿ ಕಾರ್ಯಕ್ರಮ ಬಲೆ ತೆಲಿಪಾಲೆ ಕೊರಿ ಅವು ಸೆಲೆಕ್ಟ್ ಆಂಡೆ ಬಲೆ ತೆಲಿಪಾಲೆ ಎಂಗ್ಲ ತಂಡ ಅಂದ್ರೆ ಬೇತೆ ಅದು ಬರ್ತಿತ್ತೆ ಎಂಕ್ಲು ದಿನೇಶ್ ಅತ್ತ ಅವ್ರ ಬೊಕ್ಕ ಪ್ರಶಾಂತ್ ಭಟ್ ಏನನ್ನು ಮಂಜನಾಗ ಪರಿಚಯ ಮಲ್ತ್ಕೊರಿಯರು ಯಾನು ಈ ಬಲೆ ತೆಲಿಪಾಲೆ ಪ್ರೋಗ್ರಾಮ್ಗೆ ಬರ್ಪೆ ಬಂದು ಕನಸಿಡ್ಲ ಏನಿದ್ದಿದ್ದಿ ಕುಡಲ ತೆಲಿಪಾಲೆ ಈ ವೇದಿಕೆಗೆ ಸುರುಕಾದ ಯಾನು ಎಂಟ್ರೆ ಆನಿದ ಸುರುತ ಸುತ್ತುಡು ಡ್ಯಾನ್ಸರ್ನ ಒಂಜಿ ಎಲ್ಯ ರೋಲ್ ಮಲ್ತೆ ಅಂಚನೆ ರಡ್ನೆ ಸುತ್ತುಡು ಒಂಜಿ ಹೋಟೆಲ್ದ ದನಿನ ಮಗನ ರೋಲ್ ಮಲ್ತೆ ಆನಿ ಜಡ್ಜಸ್ನಕ್ಲಿಗೆ ಯಾನು ಏನನ್ನ ರಿಯಲಿ ಪೊಣ್ಣುಂದು ಏನಿದ್ದೀರು ಐದು ಬೊಕ್ಕ ಏನನ್ನು ಮೇಕಪ್ ದಿತ್ತದು ವೇದಿಕೆಗೆ ಬರ್ರೆ ಪಂಡೇರು ಅವೆರ್ದು ಬೊಕ್ಕ ಯಾನು ಜನ್ಸಂದಕ್ಲೆ ಗೊತ್ತಾಂಡೆ ಬಲೆ ತೆಲಿಪಾಲೆ ಸೀಸನ್ 2 ಅಂದೇಟ್ ಎಂಗಿಲ್ಲ ಸಾರಥಿ ತಂಡ ಒಂಜಿ ಎಡ್ಡೆ ಪರ್ಫಾರ್ಮೆನ್ಸ್ ಕೊಡ್ತುಂಡು ಜಡ್ಜಸ್ನಕ್ಕೆಲ್ಲ ಒಂಜಿ ಎಡ್ಡೆ ಕಮೆಂಟ್ ಎಂಗ್ಲೆ ತೆಗೆದುಂಡೆ ಅಂದೇಟ್ ಎಂಗ್ಲ ಶಿವಶರಣ್ ಶೆಟ್ರ್ ಅಂಚನೆ ವಿಜಯನಾಥ ವಿಠಲ್ ಶೆಟ್ರಾಡ್ ಪಾಟಿ ಹೆಗ್ಡೆ ಒಂಜಿ ಎಡ್ಡೆ ಕಮೆಂಟ್ಸ್ ಎಂಗ್ಲೆ ಕೊಡ್ತೀರಿ ಮಸ್ತ್ ಖುಷಿ ಆಂಡೆ ಇವಡು ಎಂಕಲ್ನ ದಾದನ ಒಂಜಿ ಇಲ್ಲಿ ಪ್ರಾಬ್ಲಮ್ ಪಂಡ ಒಂಚೂರು ಎಂಗ್ಲ ಸ್ಕ್ರಿಪ್ಟ್ ಒಂಚೂರು ಲ್ಯಾಗ್ ಆಗ್ತಂದೆ ಒತ್ತೋನು ಎಂಕಲ್ ಅಡೆ ಬತ್ತಾನಾಗ ಒಂಚೂರು ಲ್ಯಾಗ್ ಆಗ್ತದೆ ಬೊಕ ಎಸ್ಪೆಷಲಿ ಪನ್ನೋಡಂದಾಂಡೆ ಯಾನು ವೇದಿಕೆಗೆ ಬತ್ತಿ ಕೂಡಲೇ ಒಂಚೂರು ಮೈಕ್ದ ಪ್ರಾಬ್ಲಮ್ಸ್ ಪೂರ ಬರೋದು ಉಪ್ಪುಂಡು ಸೊ ಮೈಕ್ದ ಪ್ರಾಬ್ಲಮ್ಸ್ ಎಂಗ್ಲೆಗೆ ಅಂಚೆ ಬರೋದು ಪುಣ್ ಗೊತ್ತಾಪಿಸಿ ಅಂದಲ್ಲ ಕುಡಲ ತೆಲಿಪಾಲೆ ನಿಖಲ್ ತೋದು ಪರ ಸ್ಕ್ರಿಪ್ಟ್ ಆ ಒಂದು ಪುನಗನೆ ಆನ್ ಸ್ಪಾಟ್ ಮೈಕ್ ಕಟ್ ಆಪನ್ ಎನ್ನ ಕೋ ಆರ್ಟಿಸ್ಟ್ ಪ್ರವೀಣ್ ಮರ್ಕಮ್ಮನ ಮೈಕ್ ಕಟ್ ಆಪನ್ ಬಟ್ ಆ ಮೂಮೆಂಟೆಡ್ ಎಂಕಲ ಬ್ಯಾಲೆನ್ಸ್ ಮಲ್ತೊಂದು ಪೋಪ ಏನು ಬ್ಯಾಲೆನ್ಸ್ ಮಲ್ತೊಂದು ಪೋದು ಸ್ಕ್ರಿಪ್ಟ್ ಎಡ್ಡೆ ಅಂದ್ಪುಂಡು ಎಂಕ್ಲೆಗೆ ಅವಳು ಒಂಜಿ ಪನ್ನೋಡಂದಾಂಡೆ ಎಂಕ್ಲ ಮೈಕ್ ಏಪ ಕಟ್ ಆಪುಂಡು ಎಂಕ್ಲೆ ಅವಳು ಪ್ಲಸ್ ಅವಳು ಏಪ ತುಂಡಲ ಪ್ಲಸ್ ಅಂದ್ ಪೋಪುಂಡು ಎಂಕ್ಲೆ ಸೊ ಎಂಕ್ಲೆಗೆ ಅವು ಒಂಜಿ ದದನ ಬಾರಿ ಖುಷಿ ಆಡ್ ಮಲ್ಲೇಜಿ ನನ್ನ ಕಟ್ಟ ಆಡೋದು ಏನೊಂದಿಲ್ಲ ಎಂಕ್ಲೆ ಆನ್ ಸ್ಪಾಟ್ ದಾದಾಂಡ್ಲ ಮಲ್ಪೆರೆ ತಿಕ್ಕೊಂಡು ನನಗೆ ಅವಳು ಎಂಗ್ಲ ಪರ್ಫಾರ್ಮೆನ್ಸ್ಗೆ ನನ್ನೆಲ್ಲ ಒಂಜಿ ಆ ಸ್ಕ್ರಿಪ್ಟ್ಗೆ ನನ್ನೆಲ್ಲ ಒಂಜಿ ವ್ಯಾಲ್ಯೂ ಬರ್ಪುಂಡು ಮಂಜುರ ಏನ್ ಕೊಂಚ ಪಂಡ್ಲೆ ಈ ರೇಪಲ್ಲ ಬಂದಾಗ ಮೈಕ್ ಪ್ರಾಬ್ಲಮ್ ಆಪಿನಿ ಈ ಲಾಸ್ಟ್ ಟೈಮ್ ಮನೆಗೈನಿ ಮೈಕ್ ಮುರ್ಕ 10 ಜಾನ್ ಹಲೋ ಶ್ಯಾಮ್ನಲ ಮಂಜುನಲ ನಕ್ಷತ್ರ ವತ್ತಜಿ ಕುಂಡ್ಲಿ ಮ್ಯಾಚ್ ಆಪಿ ಅಲೆ ಪರಕೆ ಬಾಕಿ ಉಂಡಿಗೆ ಏರ ಮನೊಂದು ಅಂಚನೆ ಇವಡ್ಲ ಅಂಚನೆ ಯಾನ್ ಸ್ಟೇಜಿಗೆ ಎಂಟ್ರ್ ಆಗೋದಿಲ್ಲ ಎಂಟ್ರನಾಗ ಇವಡೆಲ್ಲ ಮೈಕ್ ಪೋಂಡು ಕಟ್ಟಾಂಡ್ ಬಟ್ ಇವಡು ಎಂಗ್ಲೆಗೆ ಒಂಚೂರು ಬ್ಯಾಲೆನ್ಸ್ ಮಲ್ಪರ ಬಂಗ ಅನ್ಪಂಡ ಕ್ಯಾರೆಕ್ಟರ್ ಐದು ಬೊಕ್ಕ ಅರ್ಧರ್ಧ ಬೊಕ್ಕೆನ್ನ ಕ್ಯಾರೆಕ್ಟರ್ ಪರ್ಪನೇಟ್ ಅದು ಆಲ್ಮೋಸ್ಟ್ ಡೈಲಾಗ್ ಹೆಂಗಿತ್ತಾನೆ ಸೊ ಏನು ಕಟ್ ಮಲ್ತದ ಮ್ಯಾನೇಜ್ ಮಲ್ತೊಂದು ಪೋಪುಲಕ್ಕೆ ಇಜ್ಜಂಡ್ ಆಲ್ಮೋಸ್ಟ್ ಟೈಮಿಂಗ್ ಆದಿತ್ತಾನೆ ಸೊ ಎಂಕ್ ಲವ್ಲು ಅಲ್ತರದ ಬೊಕ್ಕ ಒಂಚೂರು ಕಟ್ ಆ್ಯಂಡ್ ಪೇಸ್ಟ್ ಮಲ್ತದನ್ನ ಮಲ್ಪೊಡಾಂಡೆ ಅಂಚ ಮೈಕ್ ಏಪ ಪೋಪುಂಡ ಅಂಚ ನೆಕ್ಸ್ಟ್ ನೆಕ್ ಸೆಮಿಗೆ ಬಂದಾಗ ಎಂಗ್ಲ ಕ್ಯಾರೆಕ್ಟರ್ನ ಮೈಕ್ಗೋಸ್ಕರನೇ ಮಲ್ಪುಲಕ್ಕೆ ಒಂಜಿ ಸ್ಕ್ರಿಪ್ಟ್ ಎಲ್ಲ ತಿಕ್ಕೊಂಡು ಬರ್ತೇನೆ ಎಂಕ್ಲು ಅಂಚ ಸ್ಕ್ರಿಪ್ಟ್ ಎಂಕ್ಲೆಗೆ ಅವೇ ವೇದಿಕೆ ಇಡ್ದಾದ ಒಂದು ಸ್ಕ್ರಿಪ್ಟ್ ಪತ್ತೊಂದು ಬರ್ತಾ ಮೈಕ್ದ ವಿಷಯ ಒಂದು ಸ್ಕ್ರಿಪ್ಟ್ ಮಲ್ತೊಂದು ಬರ್ತಾ ಕ್ವಾರ್ಟರ್ ಫೈನಲ್ ಎಂಕ್ಲೊಂಜಿ ಕತೆ ಅತ್ತು ಜೀವನ ಪನ್ಪಿನ ಒಂಜಿ ಸ್ಕ್ರಿಪ್ಟನ್ನು ಮಂಜೊಂದು ರೆಡಿ ಮಲ್ತಿತ್ತೇರು ಐಟ್ ಎಂಕ್ ಜಡ್ಜಿನ ರೋಲ್ ಕೊಡ್ದಿತ್ತೇರು ಆನಿ ಜಡ್ಜಿನಕ್ಲು ಮಾತ ಪಂಡೇರು ಇರ್ನ ಡೈಲಾಗ್ ಒಂಚೂರು ಕಮ್ಮಿ ಇತ್ತು ನಂದು ಆ ವಿಷಯದಾದ ಪಂಡ ಎಂಕ್ಲು ಪ್ರಾಕ್ಟೀಸ್ ಮಲ್ಪುನಾಗ ಪಾಡೊಂತಿನ ಡೈಲಾಗ್ ಇರ್ದು ಹೆಚ್ಚ ಡೈಲಾಗ್ ಆ್ಯಕ್ಟ್ರೆಸ್ನಕ್ಲು ಸ್ಪಾಟೆಡ್ ಪಾಡೇರು ಅವು ಸಭೆಗೆ ಎಡ್ಡೆ ತೋಜೊಂದಿತ್ತಂಡು ಆಂಡ ಎಂಕ ಅವೇನು ಮೇಂಟೈನ್ ಮಲ್ತೊಂದು ಪೇರ ಮಸ್ತ್ ಬಂಗಾಂಡು ಅಂಚ ಅವೆರ್ದು ಬೊಕ್ಕ ಪಾರ್ಟಿ ಹೆಗ್ಡೆಲ್ಲ ಪಂಡೇರಿ ಇರ ಮೇಕಪ್ ಎಡ್ಡೆ ಆಯ್ತಂಡು ಶೋಕ್ ತೋಜೊಂದುಲ್ಲರಿಂದು
ಓನ್ಲಿ ಎಂಕಲ ಸ್ಕ್ರಿಪ್ಟ್ ಆನಿ ಮಸ್ತ್ ಎಡ್ಡ ಆಯ್ತುಂಡು ಇನ್ನು ಒಂಚೂರು ಪಾರ್ಟ್ ಕಮ್ಮಿ ಇತ್ತು ನೀನು ಒಂಚೂರು ವೀಕ್ ಇರ್ನ ಬಾಕಿ ಮುಂಚಂತೆಲ್ಲ ರೋಲ್ ಭಾರಿ ಸ್ಟ್ರಾಂಗ್ ಮಸ್ತ್ ಲಾಯ್ಕ್ ಇತ್ತು ಐ ಥಿಂಕ್ ಒನ್ ಆಫ್ ಯುವರ್ ಬೆಸ್ಟ್ ಪರ್ಫಾರ್ಮೆನ್ಸ್ ಇತ್ತು ಮುಟ್ಟ ನಿಖಿಲ್ನ ಸುರೇಶ್ ಯಂಗ್ ಕಲ್ಪೋಡಾಪುಂಡು ಲಾಟ್ಸ್ ಆಫ್ ಅದಾ ಫ್ರಮ್ ಯು ಆರ್ನ ಕಮ್ಮಿ ಪೋರ್ಷನ್ ಪಣದುಲ್ಲಾರ್ತೀರು ಮಾತ್ರ ಕಮ್ಮಿ ಪೋರ್ಷನ್ ಆರ್ ಏತು ಮಲ್ತೊಂದಿತ್ತೇರ್ ಆತೆ ಕಾತಿಲ್ ಅದ ಪೂರ ಫ್ಲಾಟ್ ಆತೇರ್ ಮುಲ್ಪ ಆತ ಶೋ ಕಾರ್ನ ಎಕ್ಸ್ಪ್ರೆಷನ್ಸ್ ಉಂಡು ಅಂಚ ಒಂಜಿ ಆ್ಯಕ್ಟರ್ ಇತ್ತಿನ ಆ್ಯಕ್ಟ್ರೆಸ್ಗೆ ಜರೂರತ್ತೆ ಇಜ್ಜಿ ಡೈಲಾಗ್ಸ್ ಉಪ್ಪೋಡನ್ ಏತು ಮಲ್ಪರ ತಿಕ್ಕೊಂಡು ಆತೆ ಆ ರೀತಿ ಬೆಸ್ಟ್ ಮಲ್ತು ಬಿಡ್ತೇರು ಕಿ ಇಟ್ ವಾಸ್ ವಂಡರ್ಫುಲ್ ಸುರೇಶ್ ಅವು ಪೊಣ್ಣು ಭೂತ ಇರ್ನೋ ಲೈಡ್ ಬರ್ಪುಂಡ ಅತ್ ದಾದಂದ ಅರ್ಥ ಬಜಿ ಸೋ ಗುಡ್ ಆಸ್ ಎ ಗರ್ಲ್ ಮಸ್ತ್ ಖುಷಿ ಅಂಡು ನೆತ್ತ ಕೆಲವು ಫಸ್ಟ್ ಟೈಮ್ ಬಂಡೆ ನಾನು ದುಂಬು ಫಸ್ಟ್ ಡ್ರಾಮಾ ಇಂಡಸ್ಟ್ರಿಗೆ ಬಂದಾಗ ಕೆಲವು ಲೇಡಿ ಪಾತ್ರ ಮಲ್ತೊಂತೆ ಆ ದುಂಬುದ ನಾಟಕ ಪೂರ ಪರದೆ ನಾಟಕ ಟೈಮ್ ಪೂರ ಲೇಡಿ ಪಾತ್ರ ಪೂರ ಮಲ್ತೊಂತೆ ಐದು ಬೊಕ್ಕ ಮಸ್ತ್ ಜೀವ ಮಸ್ತ್ ಉದ್ದ ಬೂರಿ ಬೊಕ್ಕ ಆಪುಜಿ ಗಡ್ಡ ಮೀಸೆ ಪಲ್ದೆ ಪೆರೆ ಬಾರಿ ಬಂಗ ಹಾಕೊಂಡು ಬಂದು ಲೇಡಿ ಪಾತ್ರ ಅನ್ಬಿಡೋದು ಕಾಮಿಡಿ ಪಾತ್ರಡೆ ಬರುವಂತೆ ಅಂಚ ಮಸ್ತ್ ಸಮಯ ಇರ್ದು ಬೊಕ್ಕ ಒಂದು ಪಪ್ಪ ಮಲ್ಪೋಡು ಬಂಡದು ಲೇಡಿ ಪಾತ್ರ ಮಲ್ತೆ ಆರು ಪಾರ್ಟಿಗೆ ಮಲ್ಲೇಕನೆ ಮಸ್ತ್ ಹೈಟ್ ದ ಒಂಜಿ ಇಂಜಿನ ರೈ ಫ್ಯಾಮಿಲೀಸ್ ಒಂಜಿ ಕ್ಯಾಟ್ ವಾಕ್ ಮಲ್ಪೆರೆ ಸುಲಭ ಅಂಚಿನ ಅಂಚ ಪಂಡ್ ಮಸ್ತ್ ಖುಷಿ ಅಂಡ ಕಮೆಂಟ್ಸ್ಗೆಲ್ಲ ಮಸ್ತ್ ಖುಷಿ ಅಂಡ ಅಂಚ ತೋಜೊಂದಿಲ್ಲ ಅಂದ್ರೆ ಏರೆಲ್ಲ ಗುರ್ತದಿಕ್ಕಿದ್ದಿಜ್ಜಿ ಇವನ್ ಯಾನ ಲೇಡಿ ಪಾತ್ರ ಮಲ್ತದೆ ನೀನು ಗುರ್ತದಿಕ್ಕಿದ್ದಿಜ್ಜಿ ಆ ಬೇತೆ ಮೂವಿ ಮಲ್ತನಾಗ ಬೇತೆ ಪಾತ್ರ ಮಲ್ದೆ ಅಜ್ಜಿನ ಪಾತ್ರ ಮಲ್ದೆ ಕುಡಿನ ಪಾತ್ರ ಮಲ್ತದೆ ಒಂದೊಂಜಿ ಸ್ಕ್ರಿಪ್ಟೆಡ್ ಒಂದೊಂಜಿ ಪಾತ್ರ ಮಲ್ತೊಂದು ಬರ್ತಂಡೆ ಆ ಪಾತ್ರಕ್ಕೆ ತಕ್ಕಾದು ಮಲ್ತೊಂದು ಪೋಯ ಸೊ ಲೇಡಿ ಪಾತ್ರ ಇಂಕೊಂಜಿ ಅವಳು ದಾದ ಬಂಡ ಅವಳು ಶೂಟಿಂಗ್ ದ ಟೈಮ್ ಮಸ್ತ್ ಸೆಕೆ ಪುಂಡು ಸೆಕೆ ಅದು ಸ್ಟೇಜಿಗೆ ಬರೋದಂಡ ಫುಲ್ ಚಂಡಿ ಮುದ್ದೆ ಅದು ಪುಂಡು ಅಂಚ ಎಂಕ್ ಆ ಡ್ರೆಸ್ ಪಾಡ್ದು ಒಂಜಿ ಪಂಚ್ ಡೈಲಾಗ್ಸ್ಲ ಇತ್ತಂದ್ರೆ ಯಾನ್ 4 ಗಂಟೆ ಗ್ರೀನ್ ರೂಮ್ದಲ್ಲ ಕುಲ್ಲು ನಿಪ್ಪಂಗ ಈ ಪೊಣ್ಣುಲು ಇಡೀ ದಿನ ಎಂಚ ಕುಲ್ಲೇರಪ್ಪ ಅಂದ್ ಅಂಚ ಒಂಜಿ ಡೈಲಾಗ್ಲ ಇತ್ತಂದ್ರೆ ಸೊ ಮಸ್ತ್ ಹೆವಿ ಉಂಟು ಆ ವಿಗ್ ಪೂರ ದೀದಾನಾಗ ಸೊ ಏರೆಗೆಲ್ಲ ಗುರ್ತದಿಗಿದ್ದಿಜ್ಜಿ ಸೊ ಯಾನೇ ಆ ಪಾತ್ರ ಮಲ್ತೆ ಬಾರಿ ಖುಷಿ ಅಂಡ್ ಹಿಂಗೆ ಆ ಪಾತ್ರ ಮಲ್ಲಾಸ ಬರಡಿಗೆ ಇತ್ತನೇತ ನಮನೆ ಅಸ ಬರ್ಪ ಒಂದಿತ್ತಲ್ಲ ಇತ್ತೆ ಆಲೆ ಅಸ ಬರ್ದಲ್ಲ ಬರಡು ತುಕ ಸರಸಕ್ಕೆ ಬಾರೇ ಸರಳ ಸನಿಹಕ್ಕೆ ಬಾರೇ ಸರಳ ನಿನ್ನ ಬ್ಯೂಟಿ ಅತಿ ವಿರಳ ಆ ಲುಕ್ಕು ಕಾಡಿತು ಬಹಳ ಮನಸ್ಸಿನಾಳದ ಸ್ಪೀಚ್ ಕೇಳೆ ಮನದರಸಿ ನೀ ಶಕೀರ ತನು ಮನವನು ಅರ್ಪಿಸುವೆನು ಸ್ವೀಕರಿಸುವ ಬೇಗ ನೀ ಸರಳ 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 ಮಾಧವ ಚಂದ ಉಂಟಲ್ಲ ಅಯ್ಯೋ ಅದ ಬಂಗ ಉಂಟಪ್ಪ ಬಂಗ ಉಂಟು ಎಂತ ಬಂಗ ಅದು ಆವಾಗ ಅಲ್ಲಿ ಕಂತದ ಉಂಟಪ್ಪ ಹೌದಾ ಸಾರಥಿ ಗುಡ್ಲಾಗ ಮಾತೆಲ್ಲ ಎಡ್ಡೆ ಸಹಕಾರ ಕೊರೊಂದುಲ್ಲೇರು ಎಡ್ಡೆ ಒಂಜಿ ಒಂಜಿ ಫ್ಯಾಮಿಲಿ ಎಂಟರ್ಟೈನ್ಮೆಂಟ್ ಸ್ಕ್ರಿಪ್ಟ್ ಕೊರೊಂದುಲ್ಲ ಬಂದು ಮಸ್ತ್ ಹೆಮ್ಮೆ ಉಂಡು ಎಂಕ್ಲೆಗೆ ಪ್ರತಿಯೊರಿ ಫ್ಯಾಮಿಲಿ ಆಡ್ ಪ್ರತಿಯೊರಿ ಫ್ಯಾಮಿಲಿ ಕುಲ್ಲು ತೂಪು ಒಂಜಿ ಎಡ್ಡೆ ಎಂಟರ್ಟೈನ್ಮೆಂಟ್ ಕಾರ್ಯಕ್ರಮ ಎಂಕ್ಲು ಕೊರೊಂದುಲ್ಲ ಬಲೆ ತೆಲಿಪಾಲೆ ಎಂಕ್ಲೆ ಒಂಜಿ ಎಡ್ಡೆ ವೇದಿಕೆ ತೆಗೆದಂಡೆ ಹಾಸ್ಯ ಮಲ್ಪುನಿ ಬಾರಿ ಬಂಗ ಜನಕ್ಲೇನು ತೆಲಿಪೋನಿ ಬಾರಿ ಬಂಗಾಗೆ ಮಸ್ತ್ ಒಂಜಿ ಬ್ಯಾಂಗ್ಳೂರ್ ಸೈಡ್ ಅಪವಾದನ ಇತ್ತು ಒಂದು ದಾದ ಬಂದಾಗ ದಕ್ಷಿಣ ಕನ್ನಡ ಜಿಲ್ಲೆ ತಗ್ಲೇನು ತೆಲಿಪಾರೆ ಬಾರಿ ಬಂಗ ಅಂದ ಅಂಡ ಬಲೆ ತೆಲಿಪಾಲೆ ಏಪ ಬತ್ತಂಡ ಆನಿ ಅವು ಪೂರ ಒಂದು ಅಂಡ್ ಬಲೆ ತೆಲಿಪಾಲೆ ಬತ್ತಿ ಕೂಡಲೇ ಮಾತೆರ್ಲ ಒಂಜಿ ತೆಲಿಪೋಲಿ ನಮ್ಮ ಕುಡ್ಲದಕ್ಕೆಲ್ಲ ತೆಲಿಪೋಲಿ ಪನ್ಪೇನು ಕಲ್ಪದು ಕೊರಂಡು ಒಂಜಿ ರಾತ್ರಿ ಪುರ್ಸೊತ್ತಿಜ್ಜಿ
ಈ ಪೊಂಜನಕಲು ಟಿವಿ ಎದುರು ಬತ್ತನ ಸೀರಿಯಲ್ ಶುರು ಆಪು ಎಂಚಿನ ಸೀರಿಯಲ್ಗೆ ಒಂಜೆಕ್ಕಲ ಆ ಪುದರ್ಗಳ ಲಿಂಕ್ ಇಜ್ಜಿ ಆ ಸ್ಟೋರಿಗಳ ಲಿಂಕ್ ಇಜ್ಜಿ ಮಾತಾ ಸೀರಿಯಲ್ ರಡ್ಡು ಕಂಡನಿ ರಡ್ಡು ಕೊಡಿದ್ದು ಅವೇ ಸೀರಿಯಲ್ ಅಂಡ ಈ ಬಲೆ ತೆಲಿಪಲೆ ಬತ್ತೊಕ್ಕ ಬೊಕ್ಕೊಂಜಿ ಈ ಸೀರಿಯಲ್ ತುಂಡ ನಮ್ಮಡೆತ್ತಿನ ಟೆನ್ಷನ್ ಹೆಚ್ಚಾಪುನೆ ತಂದೆ ಬೇಜಾರದಲ್ಲ ಕಮ್ಮಿ ಆಪುಜಿ ಅಂಡ ಈ ಬಲೆ ತೆಲಿಪಲೆ ಪನ್ಪುನೊಂಜಿ ಎಲ್ಲಿಯ ಕಾರ್ಯಕ್ರಮ ಇನಿ ಅವೇತೋ ಟೆನ್ಷನ್ ಏತೋ ಬೇಜಾರ್ನು ನಮ್ಮದು ದೂರ ಮಲ್ಪುಂಡು ಅಂಚನೆ ಯಾನು ಈ ವೇದಿಕೆಗೆ ಬರೋಣ ಕಾರಣ ಮಂಜುರಾಯಿ ಮೂಳೂರು ಅವೆಂಚ ಪಂಡ ಯಾನು ಮೂಡಬಿದ್ರೆ ಪನ್ಪುನೊಂಜಿ ಟೀಮುಡು ಡ್ರಾಮಾಲ್ ತಂದಿತ್ತೆ ಅವಾಗ ಎನ್ನೊಂಜಿ ಅಭ್ಯಾಸನು ಪ್ರತಿಭೆಯನ್ನು ತೂದು ಮಂಜುರಾಯಿ ಪಂಡೇರು ಈ ಎಂಕಲ್ನ ಟೀಮು ಬತ್ತು ಸೇರುಡು ಈ ಎಂಕಲ್ನೊಟ್ಟಿಗೆ ಆ್ಯಕ್ಟ್ ಮಾಡ್ಕೊಡೊಂದು ಅದಕ್ಕೋಸ್ಕರ ಯಾನು ಮಂಜುರಾಯಿನೊಟ್ಟಿಗೆ ಹೋದು ಅರ್ನ ಟೀಮುಡು ಸೆಲೆಕ್ಟ್ ಆದು ಸೇರಿ ಅಂಚೆನೆ ಬಲೆ ತೆಲಿಪಾಲೆ ಪ್ರೋಗ್ರಾಮ್ ಮಲ್ತೆ ಈ ಬಲೆ ತೆಲಿಪಾಲೆ ಪ್ರೋಗ್ರಾಮ್ಡು ಎನ್ನ ಕ್ವಾರ್ಟರ್ ಫೈನಲ್ ಡೇ ಒಂಜಿ ಕುಡಿನ ರೋಲ್ ಮಲ್ತೇನೆ ಈ ಕುಡಿನ ರೋಲ್ ಎಂಚ ಪಂಡ ಪರ್ಪುನಕ್ಲೆ ಕಾಣಲ್ಲ ಆ್ಯಕ್ಟಿಂಗ್ ಮಲ್ಪೊಲಿ ಈ ಪರಂದೆ ಆ್ಯಕ್ಟಿಂಗ್ ಮಲ್ಪರೆ ಬಾರಿ ಬಂಗ ಆ ಜಡ್ಜಸ್ ನಕ್ಲ ಆ ಕುಡಿನ ರೋಲ್ಗೂ ಮಸ್ತ್ ಪ್ರಶಂಸೆ ಬರ್ತಂಡೆ ಮಸ್ತ್ ಏನನ್ನು ಪುಗಾರಿಯರಿ ಮಸ್ತ್ ಖುಷಿ ಅಂಡಿ What a comedy! What a comedy! Mysore Line Sir ML Black Pepper BP Royal Stock Imperial Blue IB Director Special DSP MC McDowell Old Drive and OT Officer Choice OC 8 PM Black Dog Old Drive and OT Officer Choice OC 8 PM Black Dog Signature Highway Highwars JD Original Choice John Bull Prestige Bose Windsor Hanset Piper Black and White RC Royal Challenge Anti Koti Vodka Spirna Roman Vodka Arista Blue Ribbon Gin MH McDowell Brand Upstairs Kuran Takila Bakrad White Rum Codain Old Monk Arclane Kingfisher Knockout UB Poster Padwager Tuber Miller Golkunda ನಮಸ್ಕಾರ ಎನ್ನ ಗುರ್ತತಿಕಂಡ ಯಾನ್ ಪ್ರವೀಣ್ ಮರ್ಕಮೆ ಪಂದು ನಿಕ್ಲೆ ಗೊತ್ತುಪ್ಪು ಬಲೆ ತಿಳಿಪಾಲೆದು ಸ್ಪೀಡ್ ಡೈಲಾಗ್ ಪಣೊಂದುಲ್ಲ ಯಾನ್ ಬಲೆ ತಿಳಿಪಾಲೆಗೆ ಅಕಸ್ಮಾತ್ ಅದು ಬೈದಿನಿ ದಪ್ಪನ ಎಂಕ್ಲಿನ ಸೈಡ್ಗೆ ಬಲೆ ತಿಳಿಪಾಲೆ ಕಾರ್ಯಕ್ರಮ ಅವನೊಂದು ಪನ್ಪನಲ್ಲ ಎಂಕ್ಲಿಗೆ ಗೊತ್ತಿಜಂಡು ಆನಿಂಗ್ ನೈಟ್ ಒಂಜಿ ಫೋಟೋತ ಆರ್ಡರ್ ಇತ್ತಂಡು ಯಾನ ನನ್ನ ಫ್ರೆಂಡ್ ಕೊಡ್ದು ಯಾನಡೆ ಎನ್ನ ಫ್ರೆಂಡ್ ನೋಟಿಗೆ ಬತ್ತಿತ್ತ ಬಟ್ ಎಂಕ್ಲು ಬಲೆ ತಿಳಿಪಾಲೆಡ್ ಎಡ್ಡ ಪ್ರೋಗ್ರಾಮ್ ಕೊರಿಯ ಕೊರ್ದಾದು ಕೆಲವು ಜನ ಪಂಡೇರು ನಿಕ್ಲೆಗೆ ಆವಂದವಳು ನಿಕ್ಲು ಪೋರ್ಚಿ ನಿಕ್ಲೆ ಬಲ್ಲಿ ಪಂಡೇರು ಬಟ್ ಎಂಗ್ಲವ್ಲು ಪೋದು ಕೊರ್ದಾನಾಗ ಮಸ್ತ್ ಖುಷಿ ಅಂಡ್ ದೇಪನಾಗ ಇಡೀ ಕಾರ್ಯಕ್ರಮಡು ಜಡ್ಜ್ ಸ್ಟೇಜ್ಗೆ ಬತ್ತು ವಿಶ್ ಮಾಲ್ತೀನಿ ಪಂಡವು ಎಂಕ್ ಆನಿ ಅನಂಜಿ ನೂತೊಂಜಿ ಕವರೇರ್ನ ಪುದಾರ್ ಪಂಡ ಐಟ್ ಎಂಕ್ ಸ್ಟೇಜ್ ಬತ್ತು ವಿಜಯನಾಥ್ ವಿಠಲ್ ಶೆಟ್ರು ವಿಶ್ ಮಾಲ್ತೇರು ಮಸ್ತ್ ಖುಷಿ ಅಂಚನೆ ಮಾತೇರ್ಲ ಪುಗಾರ್ದೇರು ಎಂಕಿ ಕಾರ್ಯಕ್ರಮಡು ಯಾನು 10 ವರ್ಷಡ್ ಡ್ರಾಮಾ ಟೀಮ್ಡುಲ್ಲೆ ಬಟ್ ಏರೆಗ್ಲ ಗೊತ್ತಿಜಿ ಅನ್ನೊಂಜಿ ಆರ್ಟಿಸ್ಟ್ ಬಂದ ಅಂದ್ರೆ ಬಲೆ ತಿಳಿಪಾಲೆ ಇರ್ದಾದು ಮಾತೆರೆಗ್ಲ ಗೊತ್ತಾಂಡು ಭಾರಿ ಖುಷಿ ಒಂದುಂಡು ಇನ್ನಿ ಹೈಯೆಸ್ಟ್ ಎಂಕ್ ಪಂಡ ಈ ಯೂಟ್ಯೂಬ್ದಾದು ಫಾರಿನ್ಲ ಮಸ್ತ್ ಜನ ಎಂಕ್ಲ ಕ್ಲಿಪ್ಪಿಂಗ್ ಲೈಕ್ ಮಾಡ್ತೇರು ಸಾರಥಿ ಕಲಾವಿದರು ಕುಡ್ಲ ಪಂಡ ಒಂಜಿ ಮಸ್ತ್ ಫೇಮಸ್ ಆತನು ಕುಡ್ಲಾಡಿ ಒಂಜಿ ಬಾರಿ ಪುಗರ್ತದ ಟೀಮು ಯಾನು ಈ ಸಂದರ್ಭಡು ಮುಖ್ಯವಾದ ಏನನ್ನು ಈ ಸಮಾಜಗೂ ತೆರಿಪಾಯಿನಂಚಿನ ವಿಜಯನಾಥ್ ವಿಠಲ್ ಶೆಟ್ರು ಅಂಚನೆ ನಮ್ಮ ಟಿವಿದ ಗುರ್ಕಾರ್ ಶಿವಶರಣ್ ಶೆಟ್ರು ಅಂಚನೆ ನಮ್ಮ ಟಿವಿದ ಮಾತ ಸಿಬ್ಬಂದಿ ವರ್ಗದಕ್ಲೆಗೆ ಯಾನು ಎನ್ನ ವೈಯಕ್ತಿಕವಾದ ಯಾನು ಸಾರ ಸಾರ ಸೋಲ್ಮೇಲೆ ಸಂದ ಒಂದುಲ್ಲೆ ದಪಂಡ ಎಂಕ್ಲಂಚಿನ ಒಂಜಿ ಕಲಾವಿದರೇನು ಇನ್ನು ವೇದಿಕೆಗೆ ಗೊತ್ತು ಮಲ್ತನಕ್ಲು ನಿಮ್ಕುಲು ಅಂಚ ಮಸ್ತ್ ಖುಷಿ ಒಂದುಂಡು ಅಂಚನೆ ಬಲೆ ತಿಳಿಪಾಲೆ ಸೀಸನ್ ಫಸ್ಟ್ ಎಂಕ್ಲು ಒಂಚೂರು ದಾದನ ಎಂಕ್ ಒಂಜಿ ಜೊತೆ ಒಂಜಿ ಆತೊಂಜಿ ಸರೀಜ್ ಜಂಡ್ ಅಂಚ ಅದು ಒಂಚೂರು ಎಂಕ್ಲು ಮಸ್ತ್ ವೀಕ್ ಆದಿತ್ತಂಡು ಆಂಡ ಕುಡಲೆ ತಿಳಿಪಗಡು ವೈಟ್ ಎಂಕ್ ಜೊತೆ ಒಟ್ಟಿಗೂ ಎಂಕ್ ಮಂಜುರಾಯಿ ಮೂಳೂರು ತಿಕ್ಕೇರು ಮಸ್ತ್ ಖುಷಿ ಅಂತ ದಪ್ಪನ ಯಾರನ್ನ ಡೈರೆಕ್ಷನ್ ಯಾರನ್ನ ಸ್ಕ್ರಿಪ್ಟ್ ಎಂಕ್ಲು ಮಾತ ಕುಲ್ದು ಮಲ್ತ ಭಾರಿ ಖುಷಿ ಅಂಡ್ ಐಟೊಂಜಾರು ದಾದ ಪನ್ನಡ ಐಟೊಂಜಿ ಎಂಕ್ಲಿಗೆ ಪನೀರ ಸಾಧ್ಯ ಜಾತ ಎಡ್ಡೆ ಮಲ್ತು ಕೊಡ್ತಾರೆ ಆರು ಎಂಕ್ಲು ನೊಟ್ಟಿಗೆ ಇದ್ದದ್ದು ಭಾರಿ ಖುಷಿ ಅಂಡ್ ಐಟು ನಿಖಿಲ ಟೀಮ್ ಮಂಜುರಾಯಿ ಬತ್ತು ಬಕ್ಕ ಪೋಯ್ಸತ್ತಿ ನಾನು ಏನಿರುತ್ತೆ ಮಂಜುರಾಯಿ ಬತ್ತು ಬಕ್ಕ ನಿಖಿಲ್ನ ಪರ್ಫಾರ್ಮೆನ್ಸ್ ನನ್ನ ಲಾಯ್ಕ್ ಆತನ ಅಂಚೆನೆ ಹೊಸ ಪುದರ್ ಎಂಚಿನಿ ಸರ್ ಸಂದೀಪ್ ಸಾರಿ ಸಂದೀಪ್ ಬತ್ತದಲ್ಲ ನನ್ನ ಸ್ಟ್ರಾಂಗ್ ಆಗ್ತದೆ ಅಂಚೆ ನಿಖಲು I think you should come in the top 3. Nicola performance are like the team on Nicola. So I think overall a very good performance. ನಮಗೆ ಓವೇ ಸ್ಕ್ರಿಪ್ಟ್ ಮಲ್ಪನ ಒಂದು ಎಲ್ಲಿ ವಿಷಯ ತಿಕ್ಕಿಂದ ಇನ್ನು ಸ್ಕ್ರಿಪ್ಟ್ ಮಲ್ದೊಂದು ಪಾರ ಮಸ್ತ್ ಈಸಿ ಆಗ ಸುಲಭ ಹಾಕೊಂಡು ಸೊ ಹೆಂಗೆ ಅವಳು ಒಂದು ಮೈಕ್ದ ಒಂಚೂರು ಪ್ರಾಬ್ಲಮ್ ಏನಿದ್ರೆ ಅದು ಈ ಮೈಕ್ದ ಒಂದು ಕಾನ್ಸೆಪ್ಟ್ ಪತ್ತೊಂದು ಸ್ಕ್ರಿಪ್ಟ್ ಮಲ್ತೊಂದು ಬತ್ತ ಸೊ ಐಟೊಂದು ಜನ ಡ್ರಂಕರ್ನ ಒಂಜಿ ಕುಡಿನ ಒಂಜಿ ಕ್ಯಾರೆಕ್ಟರ್ ಪರ್ದು ಪಾತಿರ್ನ ಒಂಜಿ ಕ್ಯಾರೆಕ್ಟರ್ ಅವು ಹೆಂಗೆ ಮಸ್ತ್ ಬಂಗ ಒಂದಿಜೆ ಅಂದ ಸಿನಿಮಾಡ್ಲ ಅವೇ ಪಾತ್ರ ಮಲ್ತಿತ್ತು ಅವು ಪಾತ್ರ ಹೆಂಗೆ ತುಳುನಾಡು ಮಸ್ತ್ ಪುದರ್ಕೊನತ್ ಕೊರ್ನ ಪಾತ್ರ ಕುಡಿನ ಪಾತ್ರ ಅಂಚ ಈ ಆ ಪಾತ್ರ ನಾನು ಸೆಮಿಫೈನಲ್ಡ್ ಒಂಜಿ ಪ್ರೇಮನತೆ ಪಂಪನ ಒಂಜಿ ಕ್ಯಾರೆಕ್ಟರ್ ಮಲ್ತದ ಭಾರಿ ಖುಷಿ ಮಂಡ ಆ ಪಾತ್ರ ದುಂಬುರ್ದಿಲ್ಲ ಹೆಂಗೆ ಆ ಲೇಡಿ ಪಾತ್ರ ಆಡ್ದಲ್ಲ ಈ ಪಾತ್ರ ಮಲ್ಪರೆ ಭಾರಿ ಇಷ್ಟಲ್ಲ ಆ ಪಾತ್ರ ಮಲ್ಪನ ಅಂತಂದ ಚೈಕ್ ತಕ್ಕ ಪ್ರಿಪರೇಷನ್ ಮಲ್ತ ಬೊಕ್ಕ ತಂಡೋಡು ಪೂರ ಪ್ರಾಕ್ಟೀಸ್ ವಿಷಯ ಪರಕೇನು ನಿಖಿಲ್ನ ಪ್ರಾಕ್ಟೀಸ್ ಎಂಚ ಆವೊಂದುಂಡ ನಿಖಿಲ್ನ ಪ್ರಾಕ್ಟೀಸ್ ಏರನ್ನ ಲೇಟ್ ಆದ ಬರ್ಪೇರ ಅಂದ ಎಂಕ್ಲಿನ ತಂಡಡು ಭಾರಿ ಹೆಮ್ಮೆಡ್ ಭಾರಿ ಖುಷಿ ಇಟ್ಕೊಂಡೊಂದಿಲ್ಲ ಬಂಡ ಎಂಕ್ಲಿನೆಟ್ಲಿ ಏರ ಲೇಟ್ ಆದ ಬರ್ಪುಚೇರೆ ಎಂಕ್ಲಿನೆಟ್ ಪ್ರಾಕ್ಟೀಸ್ ಬರ್ಪುನ್ನೇ ಇಜ್ಜೆ ರಂಚ ಅದು
ಎಂಕ್ಲೆ ಸಮಸ್ಯೆ ಆಪುಜಿ ಒಂಜಿ ದಿನ ಪುನಗ ರಪಕ್ಕೆ ಎಚ್ಚರಿಕೆ ಆಪೇರು ಎಲ್ಲೇ ಅಂದತ್ತ ಐದು ಬೊಕ್ಕ ಒಂಜಿ ಶೋ ಆಯ್ ಬೊಕ್ಕ ಕುಡೊಂಜಿ ಶೋಗು ಎಂಗೆಲ್ಲ ಪ್ರಾಕ್ಟೀಸ್ ಮಲ್ಪಗ ಇನ್ನೊಂಜಿ ಪ್ರಿಪರೇಷನ್ ಮಲ್ಪಗ ಬಂಡ 4 ದಿನ ನಾಟ್ ರೀಚ್ ಮಲ್ಪುಂಡು ಮೊಬೈಲ್ BALE TELIPAALE ಸೀಸನ್ 2 ಟು ಸೆಮಿಫೈನಲ್ ಯಾನು ರಿಕ್ಷಾ ಡ್ರೈವರ್ ನೊಂಜಿ ರೋಲ್ ಮಲ್ತೀನಿ ರಿಕ್ಷಾ ಡ್ರೈವರ್ ಪಂಡ ಐಟ್ ಆಟೋ ರಿಕ್ಷಾ ಚಾಲಕರ ಬೊಕ್ಕ ಮಾಲಕರ ಸಂಘದ ಅಧ್ಯಕ್ಷ ಅದು ಯಾನೈತ್ ವಾ ರೀತಿ ಒಂಜಿ ಸಂಸಾರದ ನಟ್ಟು ಯಾನೊಂಜಿ ಮಲ್ಪುನ ಒಂಜಿ ಹಾಸ್ಯ ದೃಶ್ಯ ಉಂಡು ಎಂಕಲ್ನ ಅಂಚನೆ ಬೊಕ್ಕ ಎಂಕಲ್ನ ತಂಡದ ಒಂಜಿ ಪ್ರಾಕ್ಟೀಸ್ ದ ಪನ್ಪುನ ಒಂಜಿ ಐಟ್ ಕೇನಿಯರ್ನೆಜ್ಜಿ ಮಾತಾ ತಂಡದ ಪ್ರಾಕ್ಟೀಸ್ ತಲ ಕತ್ತೆ ಎಂಕ್ಲೆಟ್ ಅವು ದಾಲಜ್ಜಿ ಮಾತೆರ್ಲ ಬೇಗ ಬರ್ಪೇರು ಮತ್ತೆ ಎಂಕ್ಲೆಟ್ ಅಂಚಾತಿ ಎಂಕ್ಲೆಟ್ ಮಾತೆರ್ಲ ಲೇಟೇ ಬರ್ಪುನಿ ಬೊಕ್ಕ ಕಡೆಸಿನಲ್ಲ ಪನಿ ಬೇಗ ಬರ್ಪುನ ಯಾನ್ ಉರಿ ಒಪ್ಪುನಿ ಇಂದೆಟ್ಟು ನಿಯತ್ತರು ಬರ್ಪುನ ಬಂಡ ಯಾನ್ ಉರಿಯೇ ಸೆಮಿಫೈನಲಲ್ಲಿ ಎಂಚ ಪಂಡ ಎನ್ನ ಲೇಡಿ ಪಾರ್ಟ್ ಎಂಚ ಪಂಡ ಕ್ವಾರ್ಟರ್ ಫೈನಲ್ ಯಾನ್ ಕುಡಿನ ರೋಲ್ ಮಲ್ತಿತ್ತೆ ಮಂಜನ್ನಿ ಲೇಡಿ ಮಲ್ತಿತ್ತೇರು ಅನ್ನ ಸೆಮಿಟ್ ಉಲ್ಟಾದಿತ್ತಂಡೆ ಯಾನ್ ಸೆಮಿಟ್ ಲೇಡಿ ಮಲ್ತಿತ್ತೆ ಆರು ಸೆಮಿಟ್ ಕುಡಿನ ರೋಲ್ ಮಲ್ತಿತ್ತೇರು ಆರೇನ ಲವ್ ಮಲ್ಪುನೊಂಜಿ ಪೂರ ಹಾಸ್ಯ ದೃಶ್ಯಲು ಪೂರ ಜನಕ್ಲೆ ಮಸ್ತ್ ರೀಚ್ ಆತಂಡೆ ಅಂಚನೆ ಪ್ರವೀಣ್ ಮರ್ಕಮೆ ಬೇರೆ ಒಂದು ಡೈಲಾಗ್ ಎಕ್ಸ್ಪ್ರೆಸ್ ಪಂಡ ಕನ್ನಡ ಸಾಯಿ ಕುಮಾರ್ ಇತ್ಲೆಕನೆ ಬೇರೆ ನಮ್ಮ ತುಳು ನಮ್ಮ ಪ್ರವೀಣ್ ಮರ್ಕಮೆ ಡೈಲಾಗ್ ಕಿಂಗ್ ಒಂಜಿ ವಿಷಯನ ಪಾತೊಂದು ಐನು ಮಸ್ತ್ ವಿಷಯನ ಪಾತಿರ್ವೇರು ಮಸ್ತ್ ಖುಷಿ ಆಪುನ ಹಿಂಗೆ ಮಸ್ತ್ ದಾದ ಮಂಡ ಯಾನು ಎಡ್ಡೆ ಟೀಮಿಗೆ ಯಾನು ಒಂಜಿ ಬರ್ತದೆ ಒಂದು ವೇದಿಕೆ ತಿಕ್ಕಿನ ಹೆಂಗೆ ಸಾರಥಿ ಪನ್ಪುನ ಟೀಮ್ ಕುಡ್ಲಾಡು ಮಸ್ತ್ ಎಂಕ್ ವೇದಿಕೆಯನ್ನು ಮಲ್ತುಕೋರು ಮಸ್ತ್ ಜನಕ್ಕಲ್ನ ಒಂಜಿ ಎಡ್ಡೆ ಅಭಿಪ್ರಾಯ ಪೂರ ಕೊರ್ರೆ ಕಾರಣ ಮಾಡು ಯಾನು ಸಾರಥಿ ಈ ಟೀಮುದ ಮಾತ ಕಲಾವಿದರಿಗೆ ಯಾನು ಸೊಲ್ಮೇಲೆ ಸಂದವೆ ಏನ ನೀ ವೇದಿಕೆ ಕನೆಯರ ಕಾರಣವೈನ ಮಾತ ಸಾರಥಿ ಟೀಮ್ದ ಕಲಾವಿದರಿಗಳ ಯಾನು ಮಸ್ತ್ ಚಿರಋಣಿ ಆದಿಪ್ಪೆ ಕತೆ ಎಲ್ಲ ಜೀವನದ ಯಾನೊಂಜಿ ಸಮಾಜ ಸೇವಕನ ಪಾರ್ಟ್ ಮಲ್ತೀನಿ ಮಸ್ತ್ ಖುಷಿ ಆತನ ಎಂಕ ಐಟ್ ಯಾನೈಟ್ ಮಾಲ್ದ ಪುದರ್ ಪೂರ ಸ್ಪೀಡ್ ಪಂಡೆ ಎಂಕ್ ನೂತ್ತೊಂಜಿ ಕೌರವರ್ನ ಪುದರ್ ಪನ್ನಗಲ ದಾಲೊಂಜಿ ಆತೊಂಜಿ ಬಂಗ ಅಂದಾತಿಜಿ ಬಟ್ ಎಂಕ್ ಮಾಲ್ದ ಪುದರ್ ಪನ್ನಗ ಸಾಕಾತನ ಮಸ್ತ್ ಟಫ್ ಇತ್ತು ನಾವು ಇನ್ನು ಒಂಜಿ ಪ್ರಾಕ್ಟೀಸ್ ಮಲ್ಪರ ಒಂಜಿ ಪುದರೇ ಬಾರಿ ಬಂಗ ಇತ್ತಂಡು ಐನಾನು ಒಂದೇಟು ನಮ್ಮ ಕತೆ ಎಲ್ಲ ಜೀವನದ ಪಂತೆ ಐಟ್ ಸಮಾಜ ಸೇವಕನ ರೋಲು ಎಡ್ಡೆ ರೋಲು ಮಸ್ತ್ ಖುಷಿ ಆತ ನಿಂಗೆ ಮಾತೆಲ್ಲ ಪುಗರ್ದೇರು ಮಂಜೂರೈ ಲೇಡಿ ಮಲ್ತೀನಿ ಫಸ್ಟ್ ಟೈಮ್ ಈತನೇಟ ಎಂಕ್ಲೇನು ಕೋಲ ಕಟ್ಟ ಒಂದಿತ್ತು ರಾಜನ ಇತ್ತು ಆಜನೇ ಇಟ್ಟು ಕೋಲ ಕಟ್ಟದ ಅವು ಭಾರಿ ಖುಷಿ ಆಯ್ತು ಎಂಕ್ಲೆ ಅವನಾಗ ಎಂಕ್ಲೇನು ಕುರಪಟ್ಟು ಡ್ರೆಸ್ ಪಾಡ್ಪದ ಆಜನ ಒಂಜಿ ಪೊರ್ಲುದ ಪೈರಾನ್ ಪುರ ಪಾಡೊಂದು ಬರ್ತದೆ ರೈಸ ಒಂದಿತ್ತು ಈ ಟೈಮಲ್ಲಿ ಎಂಕ್ಲೆ ಭಾರಿ ಮಕ್ಕಳ ವಿಜಯಣ್ಣ ಇತರದ ಕಾಲಿ ಪ್ರವೀಣ್ ಮಾತ್ರ ಮಾಲ ಬಟಾಕಿ ಬಿಡೋದಂತರಿ ಸರಿ ಸಂದೀಪ್ ಲಮಲ್ತೇರ ಅಂಜನೆ ನಮ್ಮ ಮಂಜುಲ ಅಂದು ಸಂದೀಪ್ ಒಂಚೂರು ಪಾಡ್ದಿರ್ತಾರೆ ಅಂಚೆ ಅರ್ಧನೇ ಬನ್ನಿ ನಾನು ತುಂಬ ಪಾಡಂತ ಬತ್ತಿಂದ ಪೂರ ಬಂದ್ವೇರ ಅಂಚದ ಅವರು ಒಂಜಿ ರೋಗ ಡಿಸೀಸ್ ಪತ್ತಿಲ್ಲ ಬಾಕಿ ನಂಗೆ ಪತ್ತದನ್ನು ಮಾತ್ರ ಓವರಾಲ್ ವೆರಿ ಗುಡ್ ಪರ್ಫಾರ್ಮೆನ್ಸ್ ಹೆಂಗೆ ಮಸ್ತ್ ಖುಷಿ ಆ್ಯಂಡ್ ಗ್ರೇಟ್ ಎಫರ್ಟ್ ಐ ಥಿಂಕ್ ನಿಖಲ್ನ ಟೀಮ್ ಭಾರಿ ಸ್ಟ್ರಾಂಗ್ ಉಂಟು ಯು ಮಸ್ಟ್ ಪಿಕಪ್ ಫ್ರಮ್ ಇಯರ್ ಒಂಜಿ ಕಂಡನಿ ಬಡಿದಿನ ಒಂಜಿ ನ್ಯಾಯ ಓಲ್ ಮುಗಿಯೋಡ ಒಂಜಿ 4 ಗೋಡೆತ ನಡು ಮುಗಿಪುನೇನು ಸಮಾಜ ಕೊನತ ನೆಂಚಾಪುಂಡು ಐನೆಂಕುಲು ಹಾಸ್ಯ ರೂಪದ ಎಂಕುಲು ತೋಚ್ಪಾದ ಐಟ್ ಎಂಕುಲು ಮಾತೆರ್ಲ ಬೆಂತ ದಾಯ್ ಪನ್ನಗ ಐಟು ಮಂಜುರಾಯ್ ಮೂಲೂರು ಒಂಜಿ ಕ್ವಾರ್ಟರ್ ಪಾಡ್ದೇರು ಐದು ಬೊಕ್ಕ ಸಂದೀಪ್ ಶೆಟ್ಟಿ ರಾಯ್ ಆರೊಂಜಿ 90 ಪಾಡ್ಯರು ಸುರೇಶ್ ಸರಪಾಡಿ ಒಂಜಿ 60 ಪಾಡ್ಯರು ಯಾನೊಂಜಿ 30 ಪಾಡ್ತೀನಿ ದಾಪಣ್ಣ ಎಂಕ್ 30 ಪಾಡ್ನೆ ಜಾಸ್ತಿ ಪಾಡ್ನೆ ಎಂಕ್ ಸ್ಪೀಡ್ ಬನ್ನಿಯರ ಜೌ ಬಂಗ ಆಪುಂಡು ಅಂಚದೆ ಯಾನು 30 ಪಾಡಿ ಅಂಚ ಮಾತೆರ್ಲ ಮಂತದ ಐನೊಂಜಿ ಮಾಲ್ದ ರೂಪದ ಎಂಕುಲು ಪಿದಾಯ್ ನಿಕ್ಲೆ ಕೊಡ್ತಾ ಅಂಚ ಮುರಣಿ ಒಂಜಿ ಇಂಚಿನ ಸ್ಟೋರಿ ಅನ್ನು ಪ್ರಾಕ್ಟೀಸ್ ವಿಷಯ ಪಾತ್ರ ಕೆಲವು ಎಂಗ್ಲು ನಡುಟೆಗೆಲ್ಲ ವಾಸಿಸಲು ಹಾಕೊಂಡು ಎಲ್ಲ ಟಿ ವಿ ಶೋ ಉಂಡು ದುಮ್ಮನನಿ ಎಂಗ್ಲ ಆರ್ಟಿಸ್ಟ್ನವ್ರಿಗೆ ಫೋನ್ ಮಲ್ತು ಪನೊಂದುಲ್ಲೇರು ಎಲ್ಲೇ ಇಲ್ಲಲ್ಲ ಇಲ್ಲಲ್ಲಿ ಸಮ್ಮನ ಉಂಡು ಆ್ಯಕ್ಚುಲಿ ಸಮ್ಮನ ಇಜ್ಜಂಡ ಅವು ಬೇತ ವಿಷಯ ಬಟ್ ಪನೋಡತ್ತ ಬಂದು ಆಯ್ ಫೋನ್ ಮಲ್ಪುಜಿ ಏರು ಪ್ರಾಕ್ಟೀಸ್ ಲೇಟ್ ಹೆಂಗೆ ಅಕ್ಕಲು ಫೋನ್ ಮಲ್ಪುಜಿ ಬೇತಕ್ಕಲ್ಲಿ ಲೇಡನ್ನ ಫೋನ್ ಮಲ್ಪದು ಪಂಪೇರು ಎಲ್ಲ ಒಂಜಿ ಸಮ್ಮನ ಉಂಡು ಹೆಂಗೆ ಬರ್ರೆ ಆಪುಜಿ ಸೊ ಎಲ್ಲೇ ಶೋ ಉಂಡು ಎಂಕ್ಲೆ ಕಾಂಡೆ ಶೋ ಉಂಡು ದುಮ್ಮನ ನಿಮ್ಮೇನ ಫೋನು ಎಲ್ಲೇ ಸೊ ಆನಿ ಎಂಕ್ಲೆ ನಡು ರಾತ್ರಿ ಮುಟ್ಟ ಪ್ರಾಕ್ಟೀಸ್ ಮಲ್ತು ಮನದಾನಿಬೋದು ಶೋ ಮಲ್ತು ಮೇನ ಸಮ್ಮನ ಪೂರ ಮುಗಿತದು ಆ್ಯಕ್ಚುಲಿ ಸಮ್ಮನಾಗೆ ಪೋತೇನಾತ್ ಬೇತೆವಡೆಲ್ಲ ಪೋತೇರ ಜವನಿರತ್ತ ಪಂಡ್ರೆ ಆಪುಜಿ ದಾದಲ್ಲ ಒಂಜಿ ಕಮಿಟ್ಮೆಂಟ್ಸ್ ಪೂರ ಹಾಕ್ಲೆಡ ಉಪ್ಪುಂಡು ದಾಲ ಪಂಡ್ರೆ ಆಪು ಸೊ ಒಡೆ ಪೋತೆ ಗೊತ್ತುಜಿ ಬಾಗ ಆನಿ 1 ಗಂಟೆ ರಾತ್ರಿ ಒಂಜಿ 2-3 ಅವರ್ ಪ್ರಾಕ್ಟೀಸ್ ಮಲ್ತು ಬರ್ತದೆ ಶೋ ಮಲ್ತನಲ್ಲ ಉಂಡು ಬೊಕ ಮ್ಯೂಸಿಷಿಯನ್ನ ಬಗ್ಗೆ ಪನೋಡ ಎಂಕ್ಲೊಟ್ಟಿಗೆ ಆನಂದ್ ಪೇಡೂರು ಮ್ಯೂಸಿಷಿಯನ್ ಆದುಲ್ಲೇರು ಒನ್ ಆಫ್ ದ ಬೆಸ್ಟ್ ಮ್ಯೂಸಿಷಿಯನ್ ಎಂಗ್ಲೆ ಮಸ್ತ್ ಸಪೋರ್ಟ್ ಮಾಡ್ತೊಂದುಲ್ಲೇರು ಎಡ್ಡೆ ಒಂಜಿ ಮ್ಯೂಸಿಷಿಯನ್ ಪನೊಲಿ ಎಂಗ್ಲೊಟ್ಟಿಗೆ ಎಡ್ಡೆ ಒಂಜಿ ಕೆಲವು ಐಡಿಯಾಸ್ ಹೆಂಗೆ ಸ್ಕ್ರಿಪ್ಟ್ ಏಪ ಮಲ್ಪ ಐಡಿಯಾಸ್ ಕೊರ್ದು ಎಂಗ್ಲೊಟ್ಟಿಗೆ ಎಂಗ್ಲೆ ಮ್ಯೂಸಿಷಿಯನ್ ಒಂಚೂರು ಪ್ರಾಬ್ಲಮ್ ಇತ್ತು ದುಂಬುರ್ದಿಂಚಿ ಎಂಗ್ಲೆಗೆ ಮ್ಯೂಸಿಕ್ ಕಟ್ಟಾಪುನಿ ಬೊಕ್ಕ ಒಂಚೂರು ಪ್ರಾಬ್ಲಮ್ ಇತ್ತು ಬೊಕ್ಕ ಎಂಗ್ಲೆಗೆ ಕುಡಲ ತೆಲಿಪಾಲೆ ನಿರ್ಮಲ್ ಪಾಂಗಲ್ ಬತ್ತಿತ್ತು ಆರ್ಲೊಂದು ಎಡ್ಡೆ ಮ್ಯೂಸಿಷಿಯನ್ ಎಂಗ್ಲೆಗೆ ಎಡ್ಡೆ ಮಾಡ್ತಿತ್ತು ಬೊಕ್ಕ ಶ್ರೀನಾಥ್ ಮೂಡಬಿದ್ರೆಲ್ಲ ಒಂಚೂರು ಫಸ್ಟ್ ಬರ್ತದೆ ಎಂಕಲ್ನ ಮ್ಯೂಸಿಷಿಯನ್ ಆಗಿತ್ತು ಇತ್ತು ಎಂಗ್ಲೊಟ್ಟಿಗೆ ಆನಂದ್ ಪೇಡೂರು ಮೇಲೆ ಎಡ್ಡೆ ಮ್ಯೂಸಿಷಿಯನ್ ಸೆಮಿಫೈನಲ್ಗಳ ಮಂಜಾನೆ ಒಂಜಿ ಎಡ್ಡೆ ಸ್ಕ್ರಿಪ್ಟ್ ರೆಡಿ ಮಲ್ತಿತ್ತೇರು
ಅವೇಟಿಂಕ್ ಒಂಜಿ ರಿಕ್ಷಾ ಡ್ರೈವರ್ನ ಬೊಡಿದಿನ ರೋಲ್ ಕೊರಿಯರ್ ಸ್ಕ್ರಿಪ್ಟ್ ಮಸ್ತ್ ಎಡ್ಡೆ ಇತ್ತುಂಡು ಮಾತ ಜನಕ್ಲೆ ಲೈಕ್ ಆಂಡ್ ಓ ಪೊನ್ನ ಚಿನ್ನ ಹಾಗೆ ಕಣ್ಣು ಗೂಬೆ ಎಂಗ್ಲ ಮಿತ್ ಎಂಗ್ಲ ಸಾರಥಿ ತಂಡದ ಮಿತ್ ಮಸ್ತ್ ಓಪ್ಸ್ದಿತ್ತೇರು ಒಂಜಿ ಎಡ್ಡೆ ತಂಡ ಒಂಜಿ ಸ್ಟ್ರಾಂಗ್ ಟೀಮ್ ಪನ್ಪುನೇನು ಎಂಕ್ಲೆಗ್ ಜಡ್ಜಸ್ನ ಕ್ಲಾಡ್ ಪೂರೆಲ್ಲ ಒಂಜಿ ಸ್ಟ್ರಾಂಗ್ ಟೀಮ್ ಉಂಟು ಪಂದು ಎಡ್ಡೆ ಓಪ್ಸ್ದಿತ್ತೇರು ಅದಕ್ಕೋಸ್ಕರ ಒಂಜಿ ಎಡ್ಡೆ ಡಿಫ್ರೆಂಟ್ ಕಾನ್ಸೆಪ್ಟ್ನ ಕೊಂದರ್ಪ ಪನ್ಪುನ ಧೈರ್ಯ ಎಂಕ್ಲೆಗ್ ಉಂಟು ಈತನೆಟ ಬಲೆ ತೆಲಿಪಾಲೆಡ್ ಒಂಜಿ ಡಿಫ್ರೆಂಟ್ ಕಾನ್ಸೆಪ್ಟ್ಗೆ ಎಂಕ್ಲೆ ಬೇತೆ ಒಂದು ಜನಕ್ಲೆಗೋಸ್ಕರ ಒಂಜಿ ಎಡ್ಡೆ ಕಾನ್ಸೆಪ್ಟ್ ಕೊಂದರ್ಪ ಪನ್ಪುನ ಧೈರ್ಯ ಉಂಟು ಇದಕ್ಕೆ ಎಂಕ್ಲೆಗ್ ಪ್ರತಿಯೊಂದಲ್ಲ ಕೆಲವ್ರನ್ನ ಹೆಚ್ಚಾಗಿ ಸಹಕಾರ ಮಲ್ತೊಂದುಲ್ಲೇರ ಆ ಕಾನ್ಸೆಪ್ಟಿಗೆ ದಯಪನ್ನಾಗ ಅವು ಕಾನ್ಸೆಪ್ಟ್ ಇವಡು ಮಲ್ತೊಂದು ಪುನಃ ಫೈನಲ್ದ ಕಾನ್ಸೆಪ್ಟ್ ಒಂಚೂರು ಬಂಗದ ಕಾನ್ಸೆಪ್ಟ್ ಐಟ್ ಎಂಚ ಪಂಡ ಅವು ಟೆಕ್ನಿಕಲಿ ಪೋಪುನ ಒಂಜಿ ಕಾನ್ಸೆಪ್ಟ್ ಆಯ್ನ ಹಿಡ್ದವರ ಪ್ರತಿ ಆರ್ಟಿಸ್ಟ್ಲ ಅವಳು ಮಸ್ತ್ ಪಕ್ಕ ಅದು ಪೋಡು ದಯಪನ್ನಾಗ ಐಕ್ ಆತೆ ಪ್ರಾಕ್ಟೀಸ್ಲ ಮುಖ್ಯ ಅದನ್ನು ಎಂಕ್ಲ ಒಂಚೂರು ಪ್ರಾಕ್ಟೀಸ್ ತೊಂದರೆ ಉಂಡು ಐಟ್ ಒಂಚೂರು ಅಂಚಿಂಚಿ ತತ್ತನಂದಲ್ಲ ಎಂಕ್ಲೆಗ್ ಮಸ್ತ್ ಪೆಟ್ಟು ಬೂರ್ಲು ಅಂಚಿನ ಒಂಜಿ ಕಾನ್ಸೆಪ್ಟ್ ಮಸ್ತ್ ರಿಸ್ಕ್ ದೆತ್ತೊಂದು ಈ ಕಾನ್ಸೆಪ್ಟ್ ಎಂಗ್ಲು ಮಲ್ತೊಂದಲ್ಲ ಸರವುಡು ಮಿತ್ ಬತ್ತೆ ಕಾಲೇಜಿಗೆ ಪುದರ್ ಕನತೆ ಒಂಜಿ ಕಲ್ಲಡ ರಡ್ಡೆನ ತಲ್ತೆ ಆಯ್ನಾರೆ ಕಡೆ ಆಯ್ನೆ ಕುಲ್ತೆ ಎಲ್ಲತೆ ಏರಿ ತೂತೆ ಇಂತ ಖುಷಿ ತುಂಡ ತೂತೆ ಇಂತ ಖುಷಿ ತುಂಡ ತೂತೆ ಎನ್ನಿ ಪಗತಿ ಸೋತು ಸೋತು ಗೆಲ್ಲಿ ನೋಡು ಮಾಡ್ತದ ತಾಯಿ ಒಂದಿ ಮಾಡ್ತದೆ ಮುಪ್ಪತ್ತಾಗಿ ಎಂಚಿನ ಈ ಬಲೆ ತೆಲಿಪಾಲೆ ಪನ್ಪುನ ಈ ಕಾರ್ಯಕ್ರಮ ನನಾತ್ ಯುವ ಪ್ರತಿಭೆಲೆಯನ್ನು ವೇದಿಕೆ ಕನಾಡುಂದು ಯಾನ್ ಕೇನುಂದುಲ್ಲೆ ಮಾತೆರ್ಲ ನಿರೀಕ್ಷೆ ಡುಲ್ಲಾರ್ ಪಂಡ ಎಂಕುಲು ಕುಡಲ ತೆಲಿಪುಗ ಅವಡು ಅತ್ತಂಡ ಬಲೆ ತೆಲಿಪಾಲೆ ಫಸ್ಟ್ ಅವಡು ಬೇತೆ ಎಂಕುಲು ಚೇಂಜಸ್ ಕೊರೊಂದು ಬೈದ ಮಾತೆಟ್ಲ ಕುಡಲ ತೆಲಿಪುಗರ್ಲ ಅಂಚಿನ ಮಂಜುರಾಯ್ ಬತ್ತಿ ಬಕ್ಕ ಇನ್ನು ಕೇಂದ್ರ ನಿಜ್ ಬೇತೆ ಚೇಂಜಸ್ ಕೊರೊಂದು ಬೈದ ಅಂಚಿನ ಎಂಕ್ಲೆ ಮ್ಯೂಸಿಕ್ ಆನಂದ್ ಪೆರಡೂರು ಅರ್ನ ಮ್ಯೂಸಿಕ್ದ ಬಗ್ಗೆ ರಡ್ಡು ಪಾತೇರ ನಿಜ್ ಮಸ್ತ್ ಎಂಕ್ಲೆಗೆ ಇಂಚಿನ ಒಂಜಿ ಸ್ಕ್ರಿಪ್ಟ್ ಒಂಜಿ ಪಂಚ್ ಓಲ್ ಪಂಚ್ ಐನ್ ಪಂಚ್ ಮಲ್ಪುಡ ಐನ್ ಇಂಚಿನ ಆರ್ಲ ಮಸ್ತ್ ಹೆಲ್ಪ್ ಮಲ್ತೇರು ಅಂಚಿನ ಎಂಕ್ಲೆಗೆ ಮಸ್ತ್ ಹೆಲ್ಪ್ ಮಲ್ತೊಂದುಲಕ್ಕೆ ಮಸ್ತ್ ಮಾತೆರ್ಲ ಇಂಚಿನ ನಿರೀಕ್ಷೆ ದಿದ್ದೇರು ಬಂದಾಗ ಮುಕ್ಳು ಬಲೆ ತೆಲಿಪಾಲೆ ಫೈನಲ್ ಹೋಗಿ ಪಾಡುವೆರು ಒಂದು ಮಲ್ಪೇರು ಎಂದು ಅಂಡ ಎಂಕುಲು ನಿಕ್ಲಿನ ನಿರೀಕ್ಷೆಗೆ ಓಲ್ಲ ಎಂಕುಲು ಏನೊಂಜಿ ಸುಳ್ಳು ಮಲ್ಪುಜ ಆ ನಿರೀಕ್ಷೆಗೆ ನಿಕ್ಲ ಮಿತ್ತು ಒಂಜಿ ನಂಬಿಕೆ ದಿತ್ತರ ಐದು ರಡ್ಡು ಪಾಲು ತೆಲಿಪಾರೆ ಎಂಕುಲು ನಿಕ್ಲಿನ ಎದುರು ಬರ್ಪ ಅಂಚನೆ ತೆಲಿಪಾರೆ ನಿಕ್ಲು ರೆಡಿ ಪೋಡು ತೆಲಿಪಾರೆ ಎಂಕುಲು ಬರ್ಪ ಕ್ವಾರ್ಟರ್ ಫೈನಲ್ ಅಂಡ್ ಸೆಮಿ ಫೈನಲ್ ಅಂಡ್ ನೆಕ್ಸ್ಟ್ ಫೈನಲ್ ಎಂಕುಲು ಎಡ್ಡೆ ಕಾನ್ಸೆಪ್ಟ್ ಪತ್ತೊಂದು ಬರೋದಿಲ್ಲ ದಾದ ಪಂಡ ಆ ಸೆಮಿ ಫೈನಲ್ ಎಂಚ ಕ್ವಾರ್ಟರ್ ಫೈನಲ್ ಎಂಚ ರೋಲ್ ಮಲ್ತಾನೆ ಅಂಚನೆ ಫೈನಲ್ ಒಂದು ಎಡ್ಡೆ ರೋಲ್ನು ಎಂಕ್ ಕೊಡ್ತೇರು ಐನು ಯಾನ್ ಎಡ್ಡೆ ಮಲ್ತದ್ದು ಜನಕ್ಲೇನು ತೆಲಿಪಾಯ ಪನ್ಪುನ ನಂಬಿಕೆ ಉಂಡು ಆಂಡ ಎಂಕ್ಲ ಟೀಮಿಗೂ ಎಂಕ್ಲೆಗ್ ಮಾತೆರೆಗಳ ನಿಕ್ಲನ ಪ್ರೋತ್ಸಾಹ ಬೋಡುಂದು ಕೇನೊಂದು ಫೈನಲ್ ಎಂಕ್ಲು ಇನಾಮು ಗೆಂದುನೇ ಇರತ್ತಲ್ಲ ನಿಕ್ಲೇನು ತೆಲಿಪಾವಡು ಪಂಪನ ಆಸೆ ಎಂಕ್ಲೆ ಮಸ್ತ್ ಉಂಡು ಎಂಕ್ಲೆಗ್ ನಿಕ್ಲು ಕೊರ್ಪುನಂಚಿನ ಆಶೀರ್ವಾದ ಅಂಚನೆ ಪ್ರೋತ್ಸಾಹ ಅವು ಎಂಕ್ಲೆಗ್ ಫೈನಲ್ ತಿಕ್ಕುನ ಇನಾಮುರ್ದುಲ ಮಲ್ಲ ಇನಾಮು ನಿಕ್ಲಿನ ಆಶೀರ್ವಾದ ಅವೇರ್ದವ್ರ ತೆಲಿಪಾರೆ ಎಂಕುಲು ಬರ್ಪ ತೆಲಿಪಾರೆ ನಿಕ್ಲು ರಡಿಪುಲೆ ಎಲ್ಲಂಜಿದ ಫೈನಲ್ದ ವೇದಿಕೆ ಎಂಕುಲು ಬರ್ಪ ಆತನೇಟ ಕಾತೊಂದು ಪುಲೆ ಆಯ್ನತ್ ಬೇಗ ಎಂಕುಲು ಫೈನಲ್ದ ವೇದಿಕೆಗೆ ಬರೋದಿಲ್ಲ ನಮಸ್ಕಾರ
ವಾಟ್ ಕಾಮಿಡಿ.